ಇತ್ತ ಮಸ್ತ್ ತರಕಾರಿಗೆ ರೇಟ್ ಆತು 100-105 ಅಂಚ ಮಾತ ಆತಂಡೆ 50 ರೂಪಾಯಿ ಮೀನೇ ದಿಕ್ಕೊಂಡು ಒಂಜಿ ಕಪ್ ಮೊಸರು ಪಾಡೊಂದಿಲ್ಲ ಟೇಸ್ಟ್ ಇಟ್ಟೆ ಬರ್ತದೆ ಮೊಸರು ಪಾಂಡೆ ತುಲೆ ಇನ್ನು ವೈಟ್ ಡ್ರೆಸ್ ಅಲ್ಲೆಡ ವೈಟ್ ಇಜ್ಜಾನಿ ಎನ್ನದೇ ತಂದಿತ್ತಲ್ಲ ಶೋಕು ತೋಜುಂಡು ಅಲೆಕ್ ಇನ್ನೆಂದು ಈ ಸಾರಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಬೊಲ್ಪ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ 5:45 ಲಕ್ಕೇನ 5:45 ಲಕ್ಕದು ಪಲಾವ್ ಪೂರ ರೆಡಿ ಮಾಡ್ತದೆ ಏತೆ ಆಚಿರು ಅಂಡು ಪೂರ ಕಟ್ ಮಾಡ್ತದೆ ತರಕಾರಿ ಪೂರ ದೀತೆ ನಾನು ಅರ್ಕಂಜಿ ಕೊಡ್ದು ಪುಂಡಿ ಮಾತ ದೀತು ಆಯ್ತು ಪಲಾವ್ ಮಾಡ್ಪುಗ ಬಂದು ಇಂಥ ವಾತಾವರಣ ಇಂಚೊಂಡು ನನ್ನ ಮೈಂದು ಮಾತು ಉಂಟು ತಲೆ ದಾದದಿ ಇನ್ನು ದಾದ ಮಂಡ ಅಪ್ಪ ಪೋಡೆ ಕುಟುಂಬದಡೆ ಪೋತೇರು ಅಂಚ ಅರೆ ನಿಜ್ಜೆ ರೀಜಿನ ಕಾಂಡ ಪುಂಡಿ ಪುರ ದೀಪೇರು ಅಂಚೆ ನಾನೇ ದೀದ್ ಬೋರಿಯೋಡು ಅಮ್ಮಲ ಕೊಡತ್ತೆ ನಾನು ಪಜೀರು ಕೋಡಂತ ಕೊಯ್ದಿತ್ತು ನಾನು ಉಂಟು ನನ್ನ ಬೊಕ್ಕ ಪಜೀರು ಕೋಡು ಪಜೀರು ಎಂಕ್ಲೆ ದಿನ ಕೊಂಡತಿ ಮೂಜಿ ಕಟ್ಟು ಮಾತ ಬೋಡಪ್ಪ ಪಜೀರು ಉಂಡೆ ಎತ್ಲೆತ್ತು ಅಲ್ಪ ಅಲ್ಪ ಎತ್ಲಾತಂತೆ ಬೊರಿಯರೆ ನನ್ನ ಎಕ್ಕದಿಕ್ಕ ಕಿದಕ್ಲ ಪಾಡೋಡತ್ತೆ ನೆಲ್ಲಿ ಅಲೆಗ್ ಅಲ್ಲಿ ತಿನ್ಪು ಜಲ್ ಕಾಂಡೆ ಆಯ್ಕ ದದ ಬಂಡ ಪಜೀರ್ ಪೂರ ಪಾಡೋತ ಪಜೀರ್ ಅಂತ ಬುರ್ದೆ ಹೊತ್ತಲ್ಲ ಮಕ್ಕಳು ಪೂರ ಪಜೀರ್ ಬರ್ಸ ಹೋಗಿ ತಿನ್ಪೇರು ಮೊಲಂಚೂರು ಅಲ್ಲಿಗೆ ದಾದ ಟೇಸ್ಟ್ ಇತ್ತು ನಾ ಮಾತ್ರ ಎಂಕ್ಲಿ ಸರ್ತಿ ದಾಲ ತರಕಾರಿಗೆ ಮಂತೀಜ ನಾವಿಲ್ಲಿ ಬರ್ಕೊಂಡು ಬಸಳೆ ಪೂರ ಮಂದೊಲಿ ಬಸಳೆ ಎಲ್ಲ ಮಲ್ತೀಜೆ ದಾದನ್ ಗೊತ್ತಿಚ್ಚಿ ಪೊಯ್ಸಡೆ ಚೂರಣಲ್ಲಿ ತರಕಾರಿ ಇತ್ತು ಬದನೆ ಬಸಳೆ ಬೊಕ್ಕ ತುರೆ ಮತ್ತು ತುರೆ ಉಂಡು ಒಂಜಿ ತುರೆದ ಎಣ್ಣೆ ನಟ ಆವಡಾತೆ ನನಗೆ ಪಾಪನ ಇತ್ತ ಮಸ್ತ್ ತರಕಾರಿಗೆ ರೇಟ್ ಆತು 100-105 ಅಂಚ ಮಾತ ಆತಂಡೆ 50 ರೂಪಾಯಿ ಮೀನೇ ದಿಕ್ಕೊಂಡು ತರಕಾರಿದ ರೇಟ್ಗೆ ಏನಾಗ ಕೋರಿ ಮೀನೇ ಒಂದು ಕೋರಿಗೆ ಮಸ್ತ್ ರೇಟ್ ಆತಂಡು ಮೀನಿಗೆ ಒಂತ ಕಮ್ಮಿ ಉಂಡು ಆತಿ ಬಲ ಚಿಂಟೆ ಮಕ್ಕಳ ಪುಂಡಿ ಬರ ತಿಂದಾಂಡು ನಾನು ಬೋರಿಯೋಡು ಆಚಾರ್ಯ ಅವನು ಬರ್ತದೆ ಐದಕ್ಕೆ ಪಲಾವ್ ಮನ್ಪುಗ ಬಂದು ದಾದ ಬಂಡ ಪಲಾವ್ ಮನ್ಪೆರೆ ಮಾತೇರಿಗ್ಲ ಗೊತ್ತುಂಡು ಐದು ದಾಲ ಸ್ಪೆಷಲ್ ಇಜ್ಜೆ ಎನ್ನಲ್ಲ ಅಂಚೆನೆ ಇನ್ಕ್ಲೆ ಇಂಚೆ ಪಲಾವ್ ಮನ್ಪೆ ಅಂಚೆ ಮನ್ಪುನು ತರಕಾರಿ ಪೂರ ಪಾರ್ದು ಇತ್ತನ ತರಕಾರಿ ಇಡೆ ಸುಧಾರ್ಪುನು ಅಂಚ ಇತ್ತೇನು ರಪ್ಪ ಬೋಯ್ಪ ಇವಾಗ ಪಲಾವ್ ಮಲ್ಪುಗ ನಾಗ ರೆಡಿ ಇಲ್ಲೇರು 2 ಜನ ಮತ್ತೆ ಎಲ್ಪಗಳು ಒಂದು ಏತೊರ್ತು ಬೋರಿಪ್ಪೆ ಅಂದು ಇನ್ನು ಬೇಗ ಲಕ್ಕದೇರಿ ಚಿನ್ನ ಲೇಟ್ ಅಪ್ಪ ಬೊರಿದು ಪೂರ ಆಂಡು ಇತ್ತೆ ನಾನು ಇತ್ತೆ ಪಲಾವ್ ಮನ್ಪ ತರಕಾರಿ ಪೂರ ಕಟ್ ಮಾಡ್ತಿದ್ದೆ ಇತ್ತೆ ಬಟಾಣಿ ಈರುಳ್ಳಿ ఒక ಒಂದು ಮಸಾಲ ಮಿಕ್ಸ್ ಮಾಡ್ತಿದ್ದೆ ಇತ್ತೆ ತುಪ್ಪಲ ಎಣ್ಣೆಲ್ಲ ಮಿಕ್ಸ್ ಮಾಡ್ತಿದ್ದು ಬೆಚ್ಚ ಇತ್ತೆ ಇದು ನೆಕ್ಕು ಚಕ್ಕೆ ಸ್ಟಾರ್ ಪೂರ ಪಾಡ್ಕ ಈರುಳ್ಳಿ ಪಾಡ್ದೆ ಈರುಳ್ಳಿ ಫ್ರೈ ಮಾಡ್ಬೋದು ಚೂರು ಪಟ್ಟು ಇವಾಗ ಟೊಮೆಟೊ ಪಾಡಿ ಎಣ್ಣೆ ಚೂರು ಫ್ರೈ ಮಾಡ್ಬೇಕ ಇವಾಗ ತರಕಾರಿ ಇದೆ ತಂದೈತಾ ಐನಿತ್ತೆ ನೆಕ್ ಪಾಡ್ಕ ಚೂರು ಉಪ್ಪು ಪಾಡ್ದು ಚೂರು ಬೇಯಡು ಉಪ್ಪುಡು ಒಂಜಿ 3 ನಿಮಿಷ 2 ನಿಮಿಷ ಅಂಚ ಬೊಕ್ಕ ಬಟಾಣಿ ಪಾಡ್ನಾಡು ಬಟಾಣಿ ಲಾಸ್ಟಿಗೆ ಪಾಡ್ಗ 1 ನಿಮಿಷ ಫ್ರೈ ಮಾಡ್ತೆ ಇತ್ತೆ ನೆಕ್ ಈ ಮಸಾಲ ಪಾಡ್ಗ ಪುದೀನ ಪುರ ಮಂತಿನ ಪುದೀನ ಕೊತ್ತಂಬರಿ ಸೊಪ್ಪು ಚೂರು ಇಬ್ಬರು ಪಾಡ್ದು ಗ್ರೈಂಡ್ ಮಾಡಿದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಪಲಾವ್ದೆಲ್ಲ ಪೊಡಿ ಎಲ್ಲ ಪಾಡಿ ಒಂಚೂರು ಮಿಕ್ಸ್ ಮಾಡಿದ ಒಂಜಿ ಕಪ್ ಮೊಸರು ಪಾಡೊಂದಿಲ್ಲ ಟೇಸ್ಟ್ ಇಟ್ಟೆ ಬರ್ತದೆ ಮೊಸರು ಪಾಂಡೆ ಎಣ್ಣೆ ಚೂರು ಕೊಟ್ಟು ಒಂದು 2 ನಿಮಿಷ ಮಿಕ್ಸ್ ಮಾಡ್ತಿದ್ದು ಬುಡ್ಕ ಇಲ್ಲದ ಮೊಸರು ಪಾಡ್ನೆ ತಾವು ಚೂರು ಪುಳಿ ಇಕ್ಕೊಂಡು ಐಕ್ಯಾನ ಪುಳಿದಾಲ ಆ್ಯಡ್ ಮಾಡ್ತ ಒಂದು ಇಚ್ಚಿ ಕೆಲವರು ಪುಳಿ ಆ್ಯಡ್ ಮನ್ಪೀರು ಕೆಲವರು ಮನ್ಪುಜೇರು ಅಂಚ ಇತ್ತ ಒಂಚು 2 ನಿಮಿಷ ಅಂಚೆನೆ ಬೇಯಾಡೆ ಬೊಕ್ಕ ನಮ್ಮ ಬಟಾಣಿ ಪಾರ್ದು ಅರಿ ಪುರ ಪಾರ್ದು ನೀರು ಮೈತದು ವಿಸಿಲ್ ತಿನ್ನಾಡು ಕೆಲವರನ್ನ ಕುಕ್ಕರ್ಗೆ 2 ವಿಸಿಲ್ಗೆ ಇಂಕ್ಲ ಒಂಜಿ 3-4 ಅಂಚ ಪೋಡು ಪೂರ ಪಾಡ್ಯ ಅರಿಲ ಪಾಡಿ ಅರಿ ಬಟಾಣಿ ಮತ್ತು ಪಾಡ್ದು ಮಿಕ್ಸ್ ಮಾಡ್ತದ್ದು ಅನ್ನೈತೆ ಬೆಚ್ಚಾನೋ ವಿಸಿಲ್ ತಿನ್ನಾಡು ಮಧ್ಯಾಹ್ನದಿಲ್ಲ ಅದು ಪಲಾವ್ ಪೂರ ಆದ್ದು
ಒಂದು ಮುಚ್ಚಿದೆ ಇಜ್ಜಿ ಬೆಚ್ಚೊಂಡತ ಅಂಚ ಇತ್ತ ಪಲವಾಯಿನತ್ತೆ ಮೂರು ಜನ ಎಲ್ಲ ಬತ್ತಲ್ಲ ಅಂಚ ನೈತೆ ಕಾಲೇಜ್ ಬಂದಲ್ಲ ತುಲೆ ವೈಟ್ ಡ್ರೆಸ್ ಅಲ್ಲ ವೈಟ್ ಇಜ್ಜಾನಿಗೆ ಎನ್ನದೇ ತಂದಿತ್ತಲ್ಲ ಶೋಕು ತೋಜುನ ಲೆಕ್ ಅವ ಇಂಕ ಚೂರು ಲೂಸ್ ಎತ್ತುಂಡು ಅಂಚ ಗೊತ್ತಾ ಎನ್ನ ಆಪುಣ್ಣಿಕ್ ಡ್ರೆಸ್ ನಾನು ಅಪ್ಪಗ ತೋರಿತ್ತೇತಾ ಅವ ಬರ ಆಪುಣ್ಣಿಕ್ ಯಾಲ ತೂಪುನಿ ವೈಟ್ ಡ್ರೆಸ್ ಉಂಡಾ ಇಜ್ಜ ಬೊಕ್ಕ ನೆನ್ಪಾಂಡೆ ಇಂಕ್ ಬೊಕ್ಕ ಈ ಡ್ರೆಸ್ ಮುರಾನೆರ ಪಾಡ್ದಿತ್ತೆ ಅಪ್ಪ ನೆನ್ಪಾಣ ಬೊಕ್ಕ ಮಧ್ಯಾಹ್ನ ಅಂಚನ ಒಂದು ತೆಕ್ಕರೆ ನಿಕ್ಲೆಲ್ಲ ಅದು ಕನ್ನಡ ಕೊಂದಲ ಇಲ್ಲ ಉಂಡ ಅಮ್ಮ ಬಚ್ಚುನ್ ಮುಂಚೆ ನಡತ್ ಹೋನಂಗ ಸೈಕಲ್ ಎಂಕ್ ಕಾಂಡಂಜಿ ಈ ಇಲ್ಲ ಬಲ್ಲ ಈ ಉಡ್ಲ ಅನ್ಪಿರ ಕುಲ್ಲೆ ಎಂಕ್ಲೆ ಒಂಚಿ ನಡಪರೆ ಬಂಗ ಕರ್ಮ ನೆಟ್ಟು ನಡಪ್ಪೆ ಅಂದು ಬಣ್ಣ ನಡತೆ ಬರ್ಪಲ್ 2 ಕಿಲೋಮೀಟರ್ ಅತ ಈ ದೀಕ್ಷಾ ಕರ್ನಾಟಕ ಒತ್ತಾ ಬುಜಾರಡ ಪಾತಿರ್ ಪಾತಿರ್ ಮಧ್ಯಾಹ್ನ ಉಂಟತ್ತ ಈ ಮಧ್ಯಾಹ್ನ ಉಂಟ ಗೈಸ್ ನಮ್ಮ ಪೇರ್ ಬರ ಕುರ್ದು ಬತ್ತಿಂತೆ ಪಲಾವ್ ರೆಡಿ ಆತನ ಐಕೆ ಅನಿತೆ ಬ್ರೆಡ್ ಟೋಸ್ಟ್ ಮಂತ್ ಪಾಡೊಂದಿಲ್ಲ ಕಟ್ ಮಂತದು ತುಪ್ಪಡ್ ಫ್ರೈ ಮಂತದು ಕಟ್ ಮಂತ್ ಬಾಂಡಂಡು ಬೊಕ್ಕ ಕಚ್ಚಂಬರ್ಲ ರೆಡಿ ಆತಂಡು ನಾನೈತೆ ಪಲಾವ್ ತಿಂದಿತ್ತು ತೋಟೋ ಬೋಡು ಬಜ್ಜಿ ಪೆಜ್ಜೋಡು ಅದು ಪಜೀರ್ ಪುರ ಅವಡು ಇಂಚ ಪಲಾವ್ ಇಂಚ ಆತಂತು ಎಡ್ಡಾಯ್ತು ಗೈಸ್ ಎನ್ನ ಪಜ್ಜೀರ್ ಪೂರ ಆಂಡು ಎನ್ನ ಅಪ್ಪ ನನ್ನ ಬರೋಡಾತಿ ಇಂಚ ಮೊಲನೊಂಜಿ ಒರ್ತಿ ಕಂಜಿನ ಕಟ್ಟಿದೆ ಮೇವೊಂದು ಉಳ್ಳಲ್ಲ ಇತ್ತವರ ಬಜ್ಜಿ ಬೇಜೊಂದುಲ ಬರೋಡು ಫಸ್ಟ್ ಅಲ್ಲಿ ನೀರು ದಿಕ್ಕ ಬಂದರೆ ಕೊತ್ತಿನ ಮಾತ್ರ ಪಟ್ಟು ನಾವು ಹೋಯ್ತು ಒಂದು ಪೂಪು ಐಕ್ ನಾ ಗೌರಿ ನೀರು ಬೇಡ ಅಲ್ಲಿ ನೀರು ಪಾಂಡ ಇಷ್ಟ ಮೇಕ್ ಅಂಬಿ ಪ್ರಮತ್ತೊಂದಲ್ಲ ಸೋಗುಡು ಎತ್ಲ ಬಜ್ಜಿರುಂಡು ಮ್ಯಾಡು ಅಂತೆ ಏನು ತೋಟಕ್ಕೆ ಬತ್ತೆ ಬಜ್ಜಿ ಬೆಜ್ಜರ ಬತ್ತುಲೆ ಬಲ್ಲೆ ಪೂರ ಕ್ಲೀನ್ ಮಂತದೇರ ಅಪ್ಪ ಏನಪ್ಪ ಬಲ್ಲೆ ಪೂರ ಸೋಕು ಕ್ಲೀನ್ ಮಂತೇರು ತೋಟದಲ್ಲಿ ಪೂರ ಕ್ಲೀನ್ ಬೋರ್ಡ್ ಆತ ಏನಿತರ ಅಪ್ಪ ಬಜ್ಜೆ ಬೆಚ್ಚುವೆ ಐರ್ದು ಬುಕ್ಕ ಅದಾದ ಬಂಡ ಅಪ್ಪನಲೆ ತಾರೆ ಪೋಡು ಪೇಂಟೆ ಮುಟ್ಟೆ ಪೋಪುನು ಹಡೆ ಮುಟ್ಟೆ ಬಸ್ಟ್ ಬರ್ಪೇರತ ಅಂಚ ಸೋಕುದ ನಿತ್ತಿರೆ ತುಳಿದ್ರಿ ಬೆಲ್ಟ್ ಒಂಜಿ ತಕ್ಕದು ಪಾರ್ದಾಳು ಎಂದ ನಿಕ್ಲಿ ದಾನೆ ಶೋಕು ಚೆಪ್ಪೋಟಿ ಬೇಲೆದಾದ್ಲಿಂಡು ಗಂಟೆ 11 ನನ್ನ ಬೇಲೆ ದಾನಕ ನನ್ನ ಕುಂಟರ್ದುಡು ನೆಲ ಒರೆಸೋಡು ಹಬ್ಬ ಇನ್ನೇನು ಚೂಡಿ ಪೊಲ್ಲೋಡು ನೆನ್ನೆ ಸಾರಿ ಒಂಜುಂಡು ಜನನಿ ಕೊಡ್ತಿತ್ತದು ಹೆಂಗೆ ಕಟ್ ಮಂತದ್ದು ಚೂಡಿ ಪೊಲ್ಲೋಗ ಪ್ಯಾಂಟ್ ಪುರ ತೂಕ ಹೆಂಚಾಪುಣು ವಯಸ್ಸೊಂದು ಸಾರಿ ಒಂದು ಸಾರಿ ಶೋಕೊಂಡು ನೆನ್ನೆ ಕಟ್ ಮಂತದೆ ಚೂಡಿದಾರ್ ಪೊಲ್ಲರೆ ಲೈನಿಂಗ್ ಪೂರ ಕಟ್ ಮಂತದೀತೆ ನಾನು ಪೊಲ್ಲೋಡೆ ಎಲ್ಲ ಕ್ಲಾಸ್ಗೆ ಮೀನಿ ಪೋದಾಯಿ ಬುಕ್ಕ ಪೊಲ್ಲೋಡು ನೆನ್ನದೆ ಈತೆ ಬಯ್ಯಾಂಡು ನಪ್ಪ ಬತ್ತದಿಲ್ಲ ಪಜಿರ್ ಕೊಯ್ಯರ ಪೋತಿರು ಅಂಚ ಈತೆ ಬಯ್ಯದ ಕಷಾಯ ದಿಯರುಂಡು ಕಷಾಯ ದೀತು ಪರೋಡು ಒಗದಾದ ಮಂಡ ಇನ್ನು ತಿನ್ನಿಯರ ದಾಲೆಚ್ಚಿ ಬ್ರೆಡ್ ಉಂಟು ಬೊಕ್ಕ ದಾಲೆಚ್ಚಿ ಓ ಪರ್ಬ ಬತ್ತನತ ಪರ್ಬಾಗ ಕೈ ಮಾತ ದಿತ್ತ ಇರ್ತದೆ ಅಂಡ ಬಾಕಿದ ಟೈಮ್ ಮುಡಿ ಎತ್ಲ ಕೈಲಿ ಇಪ್ಪೇದುಂಡು ಅಂಗಡಿ ಪೂರ ಕೊರೊಂದಿತ್ತ ಅಂಡ ಈ ಟೈಮ್ ಮುಡಿ ಕಮ್ಮಿ ಕೈಲಿ ತಿಕ್ಕುಚಿ ಅಂಚ ಒಂಜದಾನ ಇತ್ತನು ಪುಣ್ಯಾಗ ನಮಕ್ ದಾದವನ್ ಪೇರು ಕುಲೆ ಕುಲೆ ಪೂರ ಬಲಸರೆ ಪೂರ ಎಪ್ಪಣದ ಎಲ್ಲಂಚಿ ಪರ್ಬಾಗ ಐಕ್ ಪೂರ ಬೋಡಾಪಣ ಪಟಾಕಿ ಪೂರ ದಕ್ಕೆರಿಜ್ಜ ಯಾ ಪಟಾಕಿ ಸತಿ ದಕ್ಕು ನಾನು ಹೆಚ್ಚು ಒಂಜಿಲ ದೇತೊಂಡು ನಾನು ಹೆಚ್ಚಿ ದಯ ಪೊಪ್ಪು ಕಡೆ ಪಟಾಕಿ ಹಿಡ್ದು ದಾದಂಡಲ್ಲ ತಿಂಡಿ ಮಂತ ತಿನ್ಪುನಟ್ಟೆ ದೇತನ್ನಕ್ಲಿ ದೇತನ್ನಿ ಬಾಯ್ಸ್ ಅಂಡ ಇಂಟ್ರೆಸ್ಟ್ ಅದ ಒಂಜಿ ಪಟಾಕಿ ದಕ್ಕುನ ಇಂಗ್ಲೇಗು ದಾದ ಪೊಕ್ಕಡಿ ಇಪ್ಪಡವಲು ಕಷಾಯ ದೀಕ ಈಗ ಜೀರಿಗೆ ಕೊತ್ತಂಬರಿದ ಕಷಾಯ ಬರ್ಪುಂಡು ಪೊಡಿ ಮಂತ ದೀತೆ ಚೂರು ಪಾಣ್ಣ
ನಿಜವಾದ ನೀರಿಗೆ ಪಾಡ್ದು ಒಂಚೂರು ಪೊಟ್ಟು ಬೇಯ್ಪವಡು ಎನ್ ಪೇರಿಗೆ ಬಾಡೆ ಒಂದು ಪೇರು ಕೂಡ ಬೆಚ್ಚ ಮಂತದ್ದು ಈದಿತ್ತ ಐನೆತ್ತ ಚಾಗಿ ಯೂಸ್ ಮನ್ಪುನು ಕಾಂಡೆದ ಮಾತ್ರ ಡಿಪ್ಪ ಕೊರ್ಪುನು ಬಯ್ಯದ ಒದ್ದೆ ದೀದು ಎಲ್ಲ ಬಯ್ಯ ಮುಟ್ಟ ಬರ್ಪುನು ಚಾ ಮುಟ್ಟ ಹಾಂ ಬೊಗದಾದ ಬಣ್ಣೆ ನನ್ನ ಬರ್ಡೇಗೆ ಮ್ಯಾಮ್ ಒಂದು ಸಾರಿ ಕೊಡ್ದು ಇರ್ತೀರಿ ಪಂಡೆತ ಇನ್ನಿಕ್ಲೆ ತೂಪವೆ ಬೊಕ್ಕ ಅಡೆಗೆ ಇನ್ನಿತ ವ್ಲಾಗ್ ಎಂಡ್ ಮನ್ಪುಗ ಬಂದು ಉಂತ್ಲೆ ಸಾರಿ ಕನಪೆ ಇನ್ನೆಂದು ಈ ಸಾರಿ ಒಂದು ಫ್ಯಾನ್ಸಿ ಸಾರಿ ಇಂಚಿನ ಸಾರಿ ಎಂಡೆ ಇಜ್ಜಂಡು ಮಸ್ತ್ ಶೋಕ್ ಉಂಡು ಶೈನಿಂಗ್ ಹಾಕೊಂಡು ನೈಟ್ ಪೂರ ಡಿನ್ನರ್ಗೆ ಮಾತ್ರ ಶೋಕ್ ತೋಚುಂಡು ಮಸ್ತ್ ಇಷ್ಟ ಆಣೆಂಗೆ ಈ ಸಾರಿ ಈ ಕಲರ್ ಇಜ್ಜಾಣೆ ಉಂಟ ಎಲ್ಲಂಚಿ ಆಯ್ದ ಪೂಚುಂಡ ತೈಕ್ ಮೀನಿ ತುತ್ತೋಗಿ ಕ್ಲಾಸಡ್ ಬ್ಲೌಸ್ ಪೀಸ್ ಐತುಂಡು ಬ್ಲೌಸ್ ಪೀಸ್ ಶೋ ಕಾಣದ